ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 15-10-24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುವನ ಮಧುರ ಜೋಕುಳೆ ಏತು ಸಮಯ ಬಾಬನ ಸ್ಮೃತಿ ಟುಪ್ಪುಂಡು ಬಂದು ತಮ್ಮ ಪರಿಶೀಲನೆ ಮಲ್ತೊನ್ಲೆ ದೇಪಂಡ ಸ್ಮೃತಿಟೇ ಲಾಭ ಉಂಡು, ವಿಸ್ಮೃತಿಟೇ ನಷ್ಟ ಉಂಡು. ಪ್ರಶ್ನೆ: ಈ ಪಾಪಾತ್ಮದ ಪ್ರಪಂಚಡು ಆ ಪಾತೆರ ಸಂಪೂರ್ಣ ಅಸಂಭವ ಬೊಕ್ಕದಾಯಗು. ಉತ್ತರ: ಮುಲ್ಪ ಎಂಕುಲು ಪುಣ್ಯಾತ್ಮಾದುಲ್ಲ ಬಂದು ಇರಾಂಡಲಕ್ಕೇನು ಪನ್ಪುನಾಂಡ ಅವು ಸಂಪೂರ್ಣ ಅಸಂಭವವಾದುಂಡು. ದೇಪಂಡ ಪ್ರಪಂಚನೆ ಕಲಿಯುಗಿ ತಮೋ ಪ್ರಧಾನವಾದುಂಡು. ಮನುಷ್ಯರು ಒಯ್ನು ಪುಣ್ಯದ ಕೆಲಸ ಬಂದು ತೆರೆಯುವಿರೋ ಅವು ಸಹ ಪಾಪ ಅದು ಉಡುಪುನು. ದೇಪಂಡ ಪ್ರತಿಯೊಂಜಿ ಕರ್ಮನು ವಿಕಾರೊಳೆಗು ವಶಾದು ಮಲ್ಪುವೆರು. ಓಂ ಶಾಂತಿ. ಇಂದಿನಂತು ಜೋಕುಲು ತೆರೆಯೊಂದೇರು ಎಂಕುಲಿತ್ತೆ ಬ್ರಹ್ಮನ ಜೋಕುಲು ಬ್ರಹ್ಮಕುಮಾರ ಕುಮಾರಿಯಾದುಲ್ಲ ಇಂದಿರ್ದು ಬೊಕ್ಕ ದೇವಿ ದೇವತೆ ಅಪ್ಪ. ಇಂದಿನ ನಿಕುಲೆ ತೆರೆಯೊಂದರು ಬೇತೆ ಏರ್ಲ ತೆರೆಯೊಂದಿಜೇರು. ಎಂಕುಲು ಬ್ರಹ್ಮಕುಮಾರ ಕುಮಾರಿಯರು ಬೇಹದ್ದದ ವಿದ್ಯೆಯನ್ನು ಓದೊಂದುಲ್ಲ. 84 ಜನ್ಮದ ವಿದ್ಯೆಲ್ಲ ಓದುವ, ಸೃಷ್ಟಿ ಚಕ್ರದ ವಿದ್ಯೆಲ್ಲ ಓದುವ ಪನ್ಪುನೇನು ಜೋಕುಲು ತೆರೆಯೊಂದೇರು. ಗುಡ ನಿಕುಲೆಗೆ ಪವಿತ್ರವಾಡು ಪನ್ಪುನ ಶಿಕ್ಷಣ ಎಲ್ಲ ಸಹ ತಿಕ್ಕೊಂಡು ಮುಲ್ಪ ಕುಲ್ದಿತ್ತಿ ಲೆಕ್ಕನೆ ನಿಕುಲು ಜೋಕುಲು ಪಾವನಾಯರೆಗಾದು ಬಾಬನು ಅವಶ್ಯವಾದ ನೆನಪು ಮಲ್ಪರು. ಆಯ್ನೆಡ್ದವರ ತಮ್ಮ ಹೃದಯನಕ್ಕೇನೊಲ್ಲೆ ಸತ್ಯವಾದ ಎಂಕುಲು ಬಾಬನ ನೆನಪುಡು ಕುಲ್ದೇನೆ ಅತ್ತು ಮಾಯ ರಾವಣೆ ಬುದ್ಧಿನ ಬೇತೆ ಕಡೆದೆ ತಂದು ಪೋತೇನೆ. ಬಾಬಾ ತೆರಿಪದರಿ ಜೋಕುಲೆ ಏನ ನೊರಿಯನ ನೆನಪು ಮಲ್ಪುಲೆ ಅಪಗ ಪಾಪ್ಲು ಭಸ್ಮಾಪುಂಡು. ಆಯ್ತವರ ಇತ್ತೆ ನಿಕುಲೊಟ್ಟಿಗೆ ಕೇನೋಡು ಎಂಕುಲು ಬಾಬನ ನೆನಪುಡುಲ್ಲೇನೆ ಅತ್ತು ಬುದ್ಧಿ ಒಲ್ಪಾಂಡಲ ಪೋಂಡೆ. ಏತು ಸಮಯ ಎಂಕುಲು ಬಾಬನ ನೆನಪುಡಿತ್ತ ಏತು ಸಮಯ ಎಂಕುಲ ಬುದ್ಧಿ ಒಲ್ಪೊಲ್ಪ ಪೋಂಡು ಪನ್ಪನ ಸ್ಮೃತಿ ಟುಪ್ಪೋಡು. ಬೊಕ್ಕ ತಮ್ಮ ಸ್ಥಿತಿನ ತೂವೊಂಡ್ಲೆ ಏತು ಸಮಯ ಬಾಬನ ನೆನಪು ಮಲ್ಪರೋ ಆಯ್ದೆ ಪಾವನಾಪರು. ಜಮ ಬೊಕ್ಕ ವ್ಯರ್ಥದ ಲೆಕ್ಕನು ದಿವೋಡು ಅಭ್ಯಾಸ ಆಂಡ ನೆನಪುಲ ಸಹ ಉರಿಯುಂಡು. ಬರೆಯೊಂದು ಉಪ್ಪರು ದಿನಚರಿತ ಪುಸ್ತಕ ಅಂತೂ ಮಾತನಲ್ಲ ಜೇಬುಡು ಇತ್ತುದೇ ಉಪ್ಪುಂಡು. ವ್ಯಾಪಾರಿ ನಾವು ಹದ್ದದ ದಿನಚರಿಯಾದುಂಡು, ನಿಕುಲು ನಾವು ಬೇಹದ್ದದ ದಿನಚರಿಯಾದುಂಡು. ಐನೆಡ್ದವರ ನಿಕುಲು ತಮ್ಮ ಚಾರ್ಟನ್ನು ಬರೆದು ದೀವನಡಾಪುಂಡು ಬಾಬನ ಆಜ್ಞೆಯಾದುಂಡು. ಉದ್ಯೋಗ ವ್ಯವಹಾರ ಮಾತೆಲ್ಲ ಮಲ್ಪುಲೆ ಅಂಡ ಸಮಯ ನುದ್ದಿತ್ತದು ಏನನ್ನು ನೆನಪು ಮಲ್ಪುಲೆ. ತಮ್ಮ ಲೆಕ್ಕನು ತುವೊಂದು ಲಾಭವನ್ನು ಜಾಸ್ತಿ ಮಲ್ತೊಂದು ಪೋಲೆ ನಷ್ಟವನ್ನು ಮಲ್ಪೊಡ್ಚಿ. ನಿಕುಲ್ನ ಲಡೆ ಅಂತೂ ಉಂಡತ್ತೆ ಸೆಕೆಂಡಿಡ ಲಾಭ ಸೆಕೆಂಡಿಡ ನಷ್ಟ. ಎಂಕುಲು ಲಾಭ ಮಲ್ತಂಡನ ಅತ್ತು ನಷ್ಟ ನಾವು ಪನ್ಪುನ ಬೇಗನೆ ತೆರಿಯುಂಡು. ನಿಕುಲು ವ್ಯಾಪಾರಿ ಆದುಲ್ಲರತ್ತೆ ಕೆಲವೆರೇ ವಿರಳ. ಈ ವ್ಯಾಪಾರನು ಮಲ್ಪೇರು ಸ್ಮೃತಿರ್ದು ಲಾಭ ಉಂಡು, ವಿಸ್ಮೃತಿಡು ನಷ್ಟ ಉಂಡು. ಆಯ್ದವರ ತಮ್ಮ ಪರಿಶೀಲನೆ ಮಲ್ತನೋಡು ಏರಿಗೆ ಶ್ರೇಷ್ಠ ಪದವಿನ ಪಡೆಯುಡು ಪನ್ಪುನ ಲಕ್ಷ್ಯ ಉಂಡೋ ಅಕ್ಲೆಗ್ ಎಂಕುಲು ಏತು ಸಮಯ ವಿಸ್ಮೃತಿಡುಲ್ಲ ಪಂದು ತೂವನೋಡು ಪನ್ಪುನ ಚಿಂತೆ ಎಪ್ಪುನು. ಇಂದು ಅಂತೂ ನಿಕುಲು ಜೋಕುಲೆಗೆ ತೇರಿದಿಂಡು ಎಂಕುಲು ಮಾತ ಆತ್ಮದ ಅಪ್ಪ ಪತಿತ ಪಾವನಾದುಲ್ಲೇರು. ಎಂಕುಲು ಮೂಲತಃ ಆತ್ಮ ಆದುಲ್ಲ. ಎಂಕುಲ ಇಲ್ಲಾರ್ದು ಈಡೆಗೆ ಬೈದ ಈ ಶರೀರನು ದೇತೊಂದು ಪಾತ್ರನ ಅಭಿನಯ ಮಲ್ತೊಂದುಲ್ಲ. ಶರೀರಲ ವಿನಾಶಿ ಆತ್ಮಲ ವಿನಾಶಿ ಅದುಂಡು. ಸಂಸ್ಕಾರಲ ಸಹ ಆತ್ಮೊಡೆ ಉಪ್ಪುಂಡು. ಬಾಬಾ ಪ್ರಶ್ನೆ ಮಲ್ಪೇರು: ಹೇ ಆತ್ಮ, ಸ್ಮೃತಿಟ್ಟು ಕನವಲ್ಲೆ ಈ ಜನ್ಮದ ಬಾಲ್ಯೋಡು ಒವ್ವೇ ವಿರುದ್ಧವೈನ ಕೆಲಸ ಅಂತೂ ಮಲ್ತಿಜತ್ತೆ. ಮೂಜಿ 4 ವರ್ಷದ್ದು ಪತದು ನೆನಪಂತು ಉಪ್ಪುಂಡು. ಎಂಕುಲು ಬಾಲ್ಯನು ಎಂಚ ಕಳೆತ ಎಂಚೆಂಚಿನ ಮಲ್ತಿದ ಒವ್ವೇ ಪಾತೆರ ಹೃದಯಡು ತಿನ್ಪುಜತ್ತೆ. ಸತ್ಯೋಗೊಟ್ಟು ಪಾಪ ಕರ್ಮಲು ಆಪುನನೇ ಇಜ್ಜಿ. ಆಯ್ನೆಡ್ದವರ ಕೇನುನ ಪಾತೆರ್ಲ ಸಹ ಉಪ್ಪುಜಿ ಮುಲ್ಪಂತು ಪಾಪಲು ಅವಶ್ಯವಾದ ಆಪುಂಡು. ಮನುಷ್ಯರು ಒಯ್ನು ಪುಣ್ಯದ ಕೆಲಸ ಬಂದು ತೆರೆಯುವರೋ ಅವು ಸಹ ಪಾಪ ಆಪುಂಡು. ಇಂದು ಪಾಪಾತ್ಮರನ ಪ್ರಪಂಚವಾದುಂಡು. ನಿಖಿಲ ವ್ಯವಹಾರ ಮಾತಲ ಪಾಪಾತ್ಮರನೊಟ್ಟಿಗೆ ಮುಲ್ಪ ಪುಣ್ಯಾತ್ಮರ ಇಜ್ಜೇರು. ಪುಣ್ಯಾತ್ಮರನ ಪ್ರಪಂಚಡು ಒರಿಲ್ಲ ಪಾಪಾತ್ಮರು ಉಪ್ಪುಜಿರು. ಪಾಪಾತ್ಮರನ ಪ್ರಪಂಚಡು ಒರಿಲ್ಲ ಪುಣ್ಯಾತ್ಮರು ಉಪ್ಪರೆ ಸಾಧ್ಯ ಇಜ್ಜಿ. ವಾ ಗುರುಕುಲ್ನ ಕಾರಡು ಅತನ ಪಾದೊಲೆಡು ಬೂರುವೆರೋ ಆ ಕುಲ್ಲ ಸಹ ಪುಣ್ಯಾತ್ಮರತ್ತು. ಈ ಕಲಿಯುಗನೆ ತಮೋ ಪ್ರಧಾನ ಆದುಂಡು. ಐದವರ ಇಂದಿಟ್ಟು ಪುಣ್ಯಾತ್ಮ ಆಪುನನೆ ಅಸಂಭವವಾದುಂಡು. ಪುಣ್ಯಾತ್ಮರಗಾದೆ ಹೇ ಪತಿತ ಪಾವನ ಬಲೆ ಎಂಕ್ಲಿನ ಪಾವನ ಆತ್ಮ ಅದು ಮಲ್ಪುಲೆ ಪಂದು ಲೆಪ್ಪುರು. ಇರಂಡಲ ಮಸ್ತ್ ದಾನ ಪುಣ್ಯ ಮಲ್ಪುರು. ಧರ್ಮಶಾಲೆಯನ್ನು ಕಟ್ಟವಿರಂದಿತ್ತಂಡ ಆಕುಲು ಪುಣ್ಯಾತ್ಮರು ಪಂಡತ್ತು. ಮದ್ಮೆಗಾದ ಮಂಟಪಟನ್ನು ಕಟ್ಟ ಎರಡ ಅಕುಲ್ಲ ಪುಣ್ಯಾತ್ಮರಾಯ್ಜಿರು. ಇಂದು ತೆರಿಯುನಂಚಿನ ಪಾತೆರಾದುಂಡು. ಇಂದು ಪಾಪಾತ್ಮರನ ರಾಜ್ಯ ಅಸುರಿ ಆತ್ಮದ ಪ್ರಪಂಚವಾದುಂಡು. ಈ ಪಾತೆರಳು ನಿಖಿಲ ವಿನಃ ಬೇತೇರೆಗಳ ಗೊತ್ತುಜ್ಜಿ. ಭಲೆ ರಾವಣೆಯುಳ್ಳೆ ಆಂಡ ರಾವಣನು ಏರ್ಲ ಸಹ ತೆರಿಯೊಂದಿಜಿರು. ಶಿವನ ಚಿತ್ರಳ ಉಂಡು ಆಂಡ ಶಿವನ ಬಗ್ಗೆ ತೆರಿಯೊಂದಿಜಿರು. ಮಲ್ಲ ಮಲ್ಲ ಶಿವಲಿಂಗನು ಮಲ್ಪಿರು ಅಂಡಲ ಸಹ ಆಕುಲು ನಾಮ ರೂಪೊರ್ದು ಭಿನ್ನ ಆದುಲ್ಲೇರು. ಸರ್ವ್ಯಾಪಿ ಆದುಲ್ಲೇರು ಪಂದು ಪನ್ಪಿರು. ಆಯ್ನೆಡ್ದವರನೇ ಬಾಬಾ ಪನ್ಪೇರು: ಯದ ಯದಾ ಹಿ ಧರ್ಮಸ್ಯ ಗ್ಲಾನಿರ್ಭವತಿ ಭಾರತ. ಭಾರತೊಡೆ ಶಿವ ಬಾಬನ ನಿಂದನೆ ಆಪುಂಡು. ಬಾಬಾ ನಿಕ್ಲೆನು ವಿಶ್ವದ ಮಾಲಿಕಾದು ಮಲ್ಪೆರೋ ಅಕ್ಲೆಗ್ ನಿಕುಲು ಮನುಷ್ಯರ್ಲಕ ನಡತದು ಏತೊಂಜಿ ನಿಂದನೆ ಮಲ್ತುದರು ಪಂಡ ಮನುಷ್ಯರ್ನ ಮತ ತಲಕ ನಡತದು ಏತೊಂಜಿ ನಿಂದನೆ ಮಲ್ತುದರು. ಮನುಷ್ಯ ಮತ ಬೊಕ್ಕ ಈಶ್ವರ್ಯ ಮತ
ಪುಸ್ತಕಲ ಉಂಡತೆ ಇಂದು ನಿಕ್ಲೆಗೆ ತೆರಿದಿನ ಬೊಕ್ಕ ಎಂಕ್ಲು ಶ್ರೀಮತದ ಅನುಸಾರ ದೇವತೆ ಅಪ್ಪ ಅಂದು ನಿಕುಲೆ ತೆರಿವರು. ರಾವಣನ ಮತ ತಲಕ ಅಸುರಿ ಮನುಷ್ಯರಾದ ಬಿಡ್ಪೇರು, ಮನುಷ್ಯ ಮತಕ ಅಸುರಿ ಮತ ಪಂದಲೆಪ್ಪೇರು. ದಯಪಂಡ ಅಸುರಿ ಕರ್ತವ್ಯನು ಮಲ್ತೊಂದುಪ್ಪೇರು. ಮೂಲ ಪಾತೆರದಾದ ಪಂಡ ಈಶ್ವರಗ ಸರ್ವ್ಯಾಪಿ ಬಂದು ಪಂಡು ಬಿಡ್ಪೇರು. ಮೀನು ಮೊಸಳೆ ಅವತಾರ ಪಂಡು ಪನ್ಪೇರು. ಐದವರ ತೂಲೆ ಏತೊಂಜಿ ಅಸುರಿ ಮತದಕ್ಲಾದ ಬಿಡ್ತೇರು. ನಿಕುಲು ಆತ್ಮಲು ಮೀನು ಮೊಸಳೆದ ಅವತಾರವನ್ನು ದೇತೊನುಜೇರು. ಮನುಷ್ಯನ ಶರೀರೊಡೆ ಬರ್ಪೇರು. ಇತ್ತೆ ನಿಕುಲು ತೆರಿವರು ಎಂಕುಲು ಒವ್ವೆ ಮೀನು ಮೊಸಳೆಯಾದ ಪೂಜ 84 ಲಕ್ಷ ಯೋನಿಡು ಬರ್ಪುಜ. ಇತ್ತೆ ನಿಕುಲಿಗೆ ಬಾಬನ ಶ್ರೀಮತ ತಿಕ್ಕದು. ಜೋಕುಲೆ ನಿಕುಲು 84 ಜನ್ಮವನ್ನು ದೇತೊಂದಾರು. 84 ಜನ್ಮ ಬೊಕ್ಕ 84 ಲಕ್ಷ ಜನ್ಮದ ಪರ್ಸೆಂಟೇಜ್ ಎಂಚಿನ ಪನ್ಪುರು. ಅಸತ್ಯ ಪಂಡೆರಡ ಪೂರ್ಣ ಅಸತ್ಯನೇ ಸತ್ಯದ ಅಂಶಲ ಸಹ ಹೆಜ್ಜಿ. ಇನ್ನಿತ ಅರ್ಥವಲ್ಲ ತೆರಿಯೋನೋಡು ಭಾರತದ ಸ್ಥಿತಿ ತೂಲೆ ಎಂಚಿನಾದುಂಡು. ಭಾರತ ಸತ್ಯಖಂಡವಾದಿತ್ತು, ಐಕ್ಯ ಸ್ವರ್ಗ ಪಂದು ಪನೋಡಾದಿತ್ತು. ಅರ್ಧಕಲ್ಪ ರಾಮರಾಜ್ಯ ನಾನು ಅರ್ಧಕಲ್ಪ ರಾವಣ ರಾಜ್ಯ. ರಾವಣ ರಾಜ್ಯಗ ಅಸುರಿ ಸಂಪ್ರದಾಯ ಪಂದು ಪನ್ಪೇರು ಏತೊಂಜಿ ಕಠಿಣ ಅಕ್ಷರವಾದುಂಡು. ಅರ್ಧಕಲ್ಪ ದೇವತೆಲ ರಾಜ್ಯ ನಡಪುಂಡು. ಬಾಬಾ ತೆರಿಪೇರು ಲಕ್ಷ್ಮೀನಾರಾಯಣದಿ 1st 2nd 3rd ನಡಪುಂಡು. ಎಂಚ 2 ದಿ 1st 2nd ಉಪ್ಪುಂಡತ್ತೆ. ಸುರುತ ಪೀಳಿಗೆ ಬೊಕ್ಕ 2ನೇ ಪೀಳಿಗೆ ಇಂಚ ನಡಪುಂಡು. ಅಂಚನೆ ನಿಖಿಲ್ನಲ ಸಹ ಸುರುಕು ಸೂರ್ಯವಂಶಿ ರಾಜ್ಯ 5 ಬೊಕ್ಕ ಚಂದ್ರವಂಶಿ ಉಪ್ಪುಂಡು. ಬಾಬಾ ಬತ್ತದು ನಾಟಕದ ರಹಸ್ಯವನ್ನು ಎಡ್ಡೆ ತೆರಿವೇರು. ನಿಖಿಲ್ನ ಶಾಸ್ತ್ರೋಡು ಈ ಪಾತೆರಲು ಉಪ್ಪುಜಿ. ಕೆಲವು ಶಾಸ್ತ್ರೋಡು ಕೆಲವೊಂಜಿ ಸತ್ಯಾಂಶಲುಂಡು. ಆಂಡ ಆ ಸಮಯಡು ಏರು ಗ್ರಂಥನು ರಚನೆ ಮಲ್ಪೇರು. ಆಕುಲು ಇಂಚಿನ ತೆರಿಯೊಂದಿಜ್ಜಂಡು. ಬಾಬಾಲ ಸಹ ಕಾಶಿಗೆ ಪೋದಿತ್ತೇರು. ಆ ಸಮಯಡು ಈ ಪ್ರಪಂಚ ಇಷ್ಟ ಆದಿಜ್ಜಂಡು. ಅಡೆಗೆ ಗೋಡೆದ ಮಿತ್ತೆ ಚಿತ್ರ ಮಲ್ತೊಂದಿತ್ತೇರು. ಇನ್ನು ಮಾತೆಲ್ಲ ಶಿವಬಾಬಾ ಮಲ್ಪ ಹೊಂದಿತ್ತೇರು. ಅಂಡ ಎಂಕುಲಂತೂ ಆ ಸಮಯಡು ಜೋಕುಲಾದುಲ್ಲ ಪೂರ್ಣ ತಿಳುವಳಿಕೆ ಬೈದು ಎಂಕುಲೇರ್ದು ಏರೋ ಮಲ್ತೊಂದುಲ್ಲೇರು ಪನ್ಪುನಾತೆ ತೆರಿಯೊಂದು. ವಿನಾಶನು ತೂವೊಂದಿತ್ತು ನಡೆದವರ ಆಂತರಿಕವಾದ ಕುಶಿಲ ಇತ್ತು. ರಾತ್ರಿಡು ಜೆತ್ತೊಂದು ಪುನಗಲ ಸಹ ಎಂಚ ಮಿತ್ತು ರಾವೊಂದಿತ್ತ. ಆಂಡ ಎಂಚಿನ ಅರ್ಥ ಹೊಂದಿಜ್ಜಂಡು. ಪಕ್ಕಡೆ ಇಂಚೆದಾಯಿಗೆ ಗೆರೆನು ಒಯ್ತೊಂದಿತ್ತ. ಓಲ ಶಕ್ತಿದ ಪ್ರವೇಶತೆ ಆವಂದೆ ಆತನೇ ಬಂದು ಪಣದು ಯಾನ್ ಆಶ್ಚರ್ಯ ಪಡೆಯೊಂದಿತ್ತೆ ಬಂದು ಬ್ರಹ್ಮಾಬ ಪಣೊಂದಿತ್ತೇರು. ಸುರುಕಂತು ವ್ಯಾಪಾರದ ಮುಂಚಿನೇನು ಮಲ್ತೊಂದಿತ್ತ. 5 ಬೊಕ್ಕ ಇಂಚಿನಾಂಡೋ ಏರೇನೆ ತೂಂಡಲ ತಕ್ಷಣ ಧ್ಯಾನೋಡು ಪಿದರ್ದು ಪೋಂದಿತ್ತೇರು. ಎಂಚಿನಾಪುಂಡು ಏರೇನೆ ತೂಂಡಲ ಅಕಲ್ನ ಕಣ್ಣುಲು ಮುಚ್ಚಿದು ಪೋಪುಂಡು ಪಂಡು ಪಣೊಂದಿತ್ತೆ. ಎಂಚಿನ ತೂಪೇರು ಪಂಡು ಅರೆನು ಕೇಂದ್ರೆಡ ವೈಕುಂಠ ತೂಯೆ ಕೃಷ್ಣನ ತೂಯೆ ಪಂಡು ಪಣೊಂದಿತ್ತೇರು. ಇನ್ನು ಮಾತಲ ಸಹ ತೆರಿವುನಂಚಿನ ಪಾತೆರ ಅದುಂಡತ್ತೆ. ಆಯ್ನಿರ್ದಾರ ಮಾತೆಲ್ಲ ಬುಡ್ದು ಇನ್ನೇನು ಯಥಾರ್ಥವಾದ ತೆರಿವಂಟ ಕಾಶಿಗೆ ಪಿದರ್ದು ಪೋಯೆ. ಇಡೀ ದಿನ ಕುಲ್ಲೊಂದಿತ್ತೆ. ಪೆನ್ಸಿಲ್ ಬೊಕ್ಕ ಗೋಡಿನ ಬುಂಡ ಬೊಕ್ಕ ಹೂವೆ ವ್ಯವಹಾರವನ್ನು ಮಲ್ತೊಂದಿಜ್ಜನು. ಅಪಗ ನಲ್ಲ ಜ್ಞಾನೋಡು ಬಾಲೆ ಆದಿತ್ತತೆ. ಏಪ ಇನ್ನು ಮಾತೆಲ್ಲ ತೂಯೇನೋ ಅಪಗ ಈ ಉದ್ಯೋಗ ವ್ಯವಹಾರವನ್ನು ಮಲ್ಪೆರ ಬಲ್ಲಿ ವ್ಯವಹಾರದಾನೆ ದಯಗ ಮಲ್ಪುನಿ. ಕಡೆಕ್ ಇನ್ನು ಮಾತೆಲ್ಲ ಬುಡೋಡ್ಯಾಪುಂಡು ಪಂದು ತೆರಿಂಡು. ಬೊಕ್ಕ ನನಂಜಿ ಕಡೆ ಮುಲ್ಪ ಇಂಚಿನನೇ ಇತ್ತುಂಡಲ ಇನ್ನು ಮಾತಲ ಗುಲಾಮಿತನ ಆದುಂಡು. ಇನ್ನೇನು ಬುಡೋಡಾಪುಂಡು ಪನ್ಪುನ ಖುಷಿ ಇತ್ತುಂಡು. ದೇಪಂಡ ರಾವಣ ರಾಜ್ಯತೆ ರಾವಣಗ ಕತ್ತೆದ ತರೇನು ತೋಜ್ಪಾರು. 5ದವರ ಇಂದು ರಾಜ್ಯ ಭಾಗ್ಯ ಅತ್ತು ಗುಲಾಮಿತನ ಪನ್ಪುನ ವಿಚಾರ ಬತ್ತಂಡು. ಎಂಚ ಕತ್ತೆ ಪದೇ ಪದೇ ಮಣ್ಣುಡು ಪೊರೆಲೊಂದು ಅಗಸನ ಕುಂಟುಲೇನು ಮಾತ ಹಾಲು ಮಲ್ತು ಬಿಡ್ಪುಂಡು. ಬಾಬಲ ಸಹ ಪನ್ಪೇರು ನಿಕುಲು ಎಂಚಿನಾದಿತ್ತರಿತ್ತ ನಿಕುಲ್ನ ಸ್ಥಿತಿ ಎಂಚಿನಾದು ಬಿಡ್ತುಂಡು. ಇನ್ನೆಲ್ಲ ಬಾಬಾ ತೆರಿಪೇರು ಬೊಕ್ಕ ದಾದಲ ತೆರಿಪೇರು. 2 ಜಂತ ವಾರ್ತಾಲಾಪಲ ನಡುತ್ತುಂದುಪ್ಪುಂಡು. ಜ್ಞಾನೋಡು ಏರು ಮಸ್ತ್ ಎಡ್ಡೆ ತೆರಿಪದು ಕೊರ್ಪೇರು. ಆಕ್ಲೇನು ತೀಕ್ಷ್ಣ ಬುದ್ಧಿ ತಕಲು ಪಂದು ಪನ್ಪೇರು. ನಂಬರ್ ವಾರ ಅಂತೂ ಉಳ್ಳಿರತ್ತೆ. ನಿಕುಲು ಜೋಕುಲ ಸಹ ಜ್ಞಾನವನ್ನು ತೆರಿಪದು ಕೊರ್ಪರು. ಈ ರಾಜಧಾನಿ ಸ್ಥಾಪನೆಯ ಒಂದುಂಡು. ಅವಶ್ಯವಾದ ನಂಬರ್ ವಾರ ಪದವಿನ ಪಡೆಪೇರು. ಆತ್ಮನೆ ಕಲ್ಪಲ ತನ್ನ ಪಾತ್ರವನ್ನು ಅಭಿನಯ ಮಲ್ಪುಂಡು. ಮಾತೆರ್ಲ ಒಂಜೆ ಸಮನಾದ ಜ್ಞಾನವನ್ನು ತೆರಿವೊಂಜೇರು. ಈ ಸ್ಥಾಪನೆ ವಿಚಿತ್ರವಾದುಂಡು. ಬೇತೆ ಏರ್ಲ ಈ ಸ್ಥಾಪನೆದ ಜ್ಞಾನವನ್ನು ಕೊರಪುಜೇರು ತೆರಿಲೆ. ಸಿಖ್ ಧರ್ಮದ ಸ್ಥಾಪನೆಯಂಡು ಶುದ್ಧ ಆತ್ಮ ಪ್ರವೇಶ ಮಲ್ತಂಡು. ಒಂತೆ ಸಮಯ 5 ಬೊಕ್ಕ ಸಿಖ್ ಧರ್ಮದ ಸ್ಥಾಪನೆಯಂಡು. ಅಕ್ಲ ಮುಖ್ಯಸ್ಥರಿಯರು ಗುರುನಾನಕರು. ಅಕ್ಲು ಬತ್ತದು ಜಪ ಸಾಹೇಬ್ ಪನ್ಪುನ ಗ್ರಂಥವನ್ನು ರಚನೆ ಮಲ್ತೇರು. ಸುರುಕಂತು ಹೊಸ ಆತ್ಮಲೆ ಉಪ್ಪೇರು. ದೇ ಪಂಡ ಪವಿತ್ರ ಆತ್ಮ ಅದು ಉಪ್ಪೇರು. ಪವಿತ್ರರಿಗೆ ಮಹಾನ್ ಆತ್ಮಗಳು ಪಂದು ಪನ್ಪೇರು. ಶ್ರೇಷ್ಠ ಅತಿ ಶ್ರೇಷ್ಠ ಪಂದು ಓರಿ ಬಾಬಾಗೆ ಪನೋಡಾಪುಂಡು. ಆರ್ಲ ಸಹ ಧರ್ಮ ಸ್ಥಾಪನೆ ಮಲ್ಪೇರು ಪಂದಿತ್ತಂಡ ಆರಿಗೆ ಮಹಾನ್ ಪಂದು ಪನ್ಪೇರು. ಅಂಡ ನಂಬರ್ ವಾರ ಅದು ಒರಿಯನ ಪಿರೌಡು ನಾನೂರಿ ಬರ್ಪೇರು. 5,000 ವರ್ಷಗಳಿಗೆ ಸುರುಕು ಬತ್ತದ ಆತ್ಮ ಬತ್ತದ ಸಿಖ್ ಧರ್ಮದ ಸ್ಥಾಪನೆ ಮಲ್ತೇರು. ಆ ಸಮಯಡು ಗ್ರಂಥ ಉಲ್ಪೊರ್ದು ಬತ್ತಂಡು. ಅವಶ್ಯವಾದ ಜಪ ಸಾಹೇಬು ಸುರುತ್ತ ಗ್ರಂಥನು ಬೊಕ್ಕನೆ ರಚನೆ ಮಲ್ಪೇರತ್ತೆ. ಅಕಲು ಎಂಚಿನ ಶಿಕ್ಷಣವನ್ನು ಕೊರ್ಪೇರು. ಅಕ್ಲೆಗೂ ಉಮ್ಮಂಗ ಬರ್ಪುಂಡು. ಅಪಗ ಕುಳಿದು ಬಾಬನ ಮಹಿಮೆ ಮಲ್ಪೇರು. 5 ಬೊಕ್ಕ ಈ ಪುಸ್ತಕ ಇಂಚಿನೆಯನ್ನು ರಚನೆ ಮಲ್ಪೇರು.
ದೇಪಂಡ ರಚನೆಯನ ಪುಸ್ತಕನು ಓದು ನಕಲು ಉಪ್ಪೊಡತ್ತೆ ಮಾತೆರ್ನವ ಶಾಸ್ತ್ರೋಡು ಕಡೆಟೆ ರಚನೆಯಾದ ಉಪ್ಪುಂಡು ಏಪರ ಭಕ್ತಿ ಮಾರ್ಗ ಶುರುವಾಪುಂಡು ಅಪಗ ಶಾಸ್ತ್ರನು ಓದು ನಕಲು ಜ್ಞಾನಲ ಬೋಡತ್ತೆ ಸುರುಕು ಸತೋ ಪ್ರಧಾನ ಆದುಪ್ಪೇರು 5 ಬೊಕ್ಕ ಸತೋ ರಜೋ ತಮೋಡು ಬರ್ಪೇರು ಏಪ ಜನಸಂಖ್ಯೆ ಮಸ್ತ್ ವೃದ್ಧಿ ಆಪುಂಡು ಅಪಗನೆ ಮಹಿಮೆ ಆಪುಂಡು ಬೊಕ್ಕ ಶಾಸ್ತ್ರೋಲು ರಚನೆ ಆಪುಂಡು ಇಜ್ಜಿ ಬಂದಿತ್ತಂಡ ಏರು ವೃದ್ಧಿ ಮಲ್ಪು ನಾವು ಅನುಯಾಯಲಾದು ಪೊಡತ್ತೆ ಸಿಖ್ ಧರ್ಮದ ಆತ್ಮಲು ಬತ್ತದು ಅಕಲ್ನ ನಿಯಮನು ಪಾಲನೆ ಮಲ್ಪೇರು ಐಟ್ ಮಸ್ತ್ ಸಮಯ ಪೋಪುಂಡು ಹೊಸ ಆತ್ಮಲು ಬರ್ಪುಂಡು ಬಂದಿತ್ತಂಡ ಅಕ್ಲಿಗೆ ದುಃಖ ಅಂತೂ ತಿಕ್ಕ್ಯಾರ ಸಾಧ್ಯ ಜಿಂದು ನಿಯಮನೆ ಇಜ್ಜಿ ಆತ್ಮ ಸತೋ ಪ್ರಧಾನ ತಮೋ ಪ್ರಧಾನ ಅಂಚನೆ ರಜೋ ತಮೋಡು ಸತೋ ರಜೋ ತಮೋಡು ಬನ್ನಗನೆ ಐಕ್ ದುಃಖ ಆದುಪ್ಪುಂಡು ಈ ಕಾಯ್ದೆಲ ಉಪ್ಪುಂಡತ್ತೆ ಮುಲ್ಪ ಬೆರಕೆಯಾದ ಬಿಡ್ತುಂಡು ರಾಮನ ಸಂಪ್ರದಾಯ ಉಂಡು ಬೊಕ್ಕ ರಾಮನ ಸಂಪ್ರದಾಯಲ ಉಂಡು ನನ ಸಂಪೂರ್ಣ ಆದಿಜ್ಜಿ ಸಂಪೂರ್ಣ ಎರಡ ಕೂಡ ಶರೀರವನ್ನು ಬುರ್ದು ಬಿಡ್ಪೇರು ಕರ್ಮಾತೀತ ಸ್ಥಿತಿನ ಮುಟ್ಟುನ ಮುಟ್ಟಗಲ ಹೂವೇ ದುಃಖ ಎರೆ ಸಾಧ್ಯ ಇಜ್ಜಿ ಬೊಕ್ಕ ಅಕುಲು ಈ ಪತಿತ ಪ್ರಪಂಚಡು ಉಪ್ಪೆರೆ ಸಾಧ್ಯ ಇಜ್ಜಿ ಅಕುಲು ಪಿದರ್ದು ಪೋಪೇರು ಬಾಕಿ ಏರು ಒರಿದು ಪೇರು ಅಕುಲು ನಲ್ಲ ಕರ್ಮಾತೀತ ಆದ ಇಜ್ಜಿ ಪನ್ಪುನರ್ಥ ಮಾತೆರ ವರಾಣೆ ಕರ್ಮಾತೀತ ಆದ ಬುಡುಪುಜೇರು ಭಲೆ ವಿನಾಶ ಆಪುಂಡು ಆಂಡಲ ಸಹ ನಲ್ಲ ಕೆಲವರು ಒರಿದುಪ್ಪೇರು ಪ್ರಳಯ ಆದಪ್ಪುಜಿ ರಾಮೆಲ ಪೋಯೆ ರಾವಣೆಲ ಪೋಯೆ ಪನ್ಪುನ ಗಾಯನ ಉಂಡು ರಾವಣನ ಪರಿವಾರಲ ಮಸ್ತ್ ಇತ್ತಂಡು ಎಂಕ್ಲ ಪರಿವಾರ ಮಸ್ತ್ ಎಲ್ಲಿ ಆದುಂಡು ಅಕಲ್ ನಾವು ಏತೊಂಜಿ ಧರ್ಮಲುಂಡು ವಾಸ್ತವಡು ಎಂಕ್ಲ ನಾವು ಮಾತೆರ್ದಲ ಮಲ್ಲ ಪರಿವಾರ ಉಂಡು ಪಂಡ ದೇವಿ ದೇವತಾ ಧರ್ಮನೇ ಮಾತೆರ್ದಲ ಸುರುತ್ತ ಮೂಲ ಧರ್ಮವಾದುಂಡು ಇತ್ತೆಂತೂ ಮಾತೆಲ್ಲ ಬೆರಕೆಯಾದ ಬುರ್ಪುನೆರ್ದವರ ಕ್ರಿಶ್ಚಿಯನ್ನೆರ್ನ ಜನಸಂಖ್ಯೆ ಹೆಚ್ಚಾದ ಬುರ್ತುಂಡು ಮನುಷ್ಯರು ಒಲ್ಪ ಸುಖ ತೂಪೇರು ಅಧಿಕಾರವನ್ನು ತೂಪೇರು ಪೋದು ಆ ಧರ್ಮದಕುಲಾದ ಬುಡ್ಪೇರು ಪ್ರತಿ ಕಲ್ಪೊಡ್ಲ ಪೋಪ್ ಬನ್ನಗ ಮಸ್ತ್ ಜನಕಲು ಕ್ರಿಶ್ಚಿಯನ್ ಆಬ್ದುಪ್ಪೇರು ಕೂಡ ಮಸ್ತ್ ವೃದ್ಧಿಲೆ ಆಪುಂಡು ಸತ್ಯೋಗೊಟ್ಟು ಒರಿ ಬಗೆ ಒರಿ ಮಗಲಾತೆ ಉಪ್ಪೇರು ಬೊಕ್ಕ ಒವ್ವೆ ಧರ್ಮಲು ಈ ರೀತಿ ವೃದ್ಧಿಯಾದ ಪುಜಿ ಇತ್ತೆಂತ ತೂಲೆ ಕ್ರಿಶ್ಚಿಯನ್ನರು ಮಾತೆರ್ದಲ ದುಂಬುಲ್ಲಿರು ಏರು ಮಸ್ತ್ ಜೋಕುಲು ಜನ್ಮ ಕೊರ್ಪೆರು ಅಕ್ಲಿಗೆ ಬಹುಮಾನ ತಿಕ್ಕುನು ದೇಪಂಡ ಅಕ್ಲಿಗೆ ಮನುಷ್ಯರ ಸಂಖ್ಯೆ ಹೆಚ್ಚಾವಡತ್ತೆ ಅಕುಲು ಸೈನಿಕ ದಲೋಡು ಕೆಲಸಗೂ ಬರ್ಪೇರು ಅಂಚೆನೆ ತುಯ್ಯರಡ ಮಾತೆಲ್ಲ ಕ್ರಿಶ್ಚಿಯನ್ನರೇ ರಷ್ಯಾ ಅಮೇರಿಕ ಮಾತೆಲ್ಲ ಒಂಜೆ ಕುಲತಕ್ಲಾದುಲ್ಲೇರು ಒಂಜಿ ಕತೆಲ ಉಂಡತ್ತೆ ರಡ್ಡು ಪುಚ್ಚಲು ಪೆಟ್ಟು ಮಲ್ತಂಡು ನಡುಟು ಬೆಣ್ಣೆ ಕೂತಿ ತಿಂದುದು ಪೋಂಡು ಇಂದು ಸಹ ನಾಟಕಡು ಮಲ್ತದು ಸುರುಕಂತು ಹಿಂದೂ ಮುಸಲ್ಮಾನರು ಒಟ್ಟಿಗೆ ಇರ್ತಿರು ಏಪ ಬೇತೆಯರು ಅಪಗ ಪಾಕಿಸ್ತಾನದ ಹೊಸ ರಾಜ್ಯಾಡಳಿತ ಲಕದುಂತುಂಡು ಇಂದು ಸಹ ನಾಟಕಡು ಮಲ್ತದಂಡು ಏಪ ರಡ್ಡು ಜನ ಪೆಟ್ಟು ಮಲ್ಪೆರು ಅಪಗನೆ ನಡುಟು ಅಕಲ್ನ ಅಣ್ವಸ್ತ್ರಗಳು ಕೆಲಸಕ್ಕೆ ಬರ್ಪುಂಡು ಅಕಲ್ನ ವ್ಯಾಪಾರನೆ ಇಂದು ಆದುಂಡು ಅಂಡ ನಾಟಕಡು ನಿಯಮ ವಿಜಯ ನಿಖಲ್ನ ಆದುಂಡು ಇಂದು 100% ನಿಶ್ಚಿತವಾದುಂಡು ಏರ್ಲ ನಿಖಲೇನು ಜಯಿಸರೆ ಸಾಧ್ಯ ಇಜ್ಜಿ ಊರಿನಕ್ಲು ಮಾತೆಲ್ಲ ಸಮಾಪ್ತಿಯ ಪೇರು ಹೊಸ ಪ್ರಪಂಚೋಡು ಎಂಕ್ಲ ರಾಜ್ಯ ಒಪ್ಪುಂಡು ಬಂದು ನಿಖಲೆಗೆ ತೆರಿದು ಐಕಾದೆ ನಿಖಲು ಓದುವರು ಯೋಗ್ಯ ಆದುಪ್ಪರು ನಿಖಲು ಯೋಗ್ಯ ಆದುಲ್ಲರು ಇತ್ತೆ ಅಯೋಗ್ಯ ಆದು ಬಿಡ್ತಾರು ಇತ್ತೆ ಕೂಡ ಯೋಗ್ಯ ಆದು ಪೊಡಾಪುಂಡು ಪತಿತ ಪಾವನ ಬಲೆ ಬಂದಲೆಪ್ಪೇರು ಅಂಡ ಅರ್ಥನು ತೆರಿ ಹೊಂದಿಜರು ಇದು ಮಾತಲ ಕಾಡಾದುಂಡು ಇತ್ತೆ ಬಾಬಾ ಬತ್ತದ ಮುಳ್ಳುದ ಕಾಡನ್ನು ತೋಟ ಆದು ಮಲ್ಪೇರು ಅವು ದೈವಿ ಪ್ರಪಂಚವಾದುಂಡು ಇಂದು ದೈವದ ಪ್ರಪಂಚವಾದುಂಡು ಇಡೀ ಮನುಷ್ಯ ಸೃಷ್ಟಿದ ರಹಸ್ಯವನ್ನು ತೆರಿಪೋಡಾಪುಂಡು ಎಂಕುಲ ಧರ್ಮನು ಮರೆತದು ಧರ್ಮ ಭ್ರಷ್ಟ ಆದ ಬಿಡ್ತಾ ಪನ್ಪುನೆ ನಿಕುಲು ಇತ್ತೆ ತೆರಿವಂದರು ಮುಲ್ಪ ಮಾತೆರ್ನಲ ಕರ್ಮ ವಿಕರ್ಮನೆ ಆದುಪ್ಪುಂಡು ಕರ್ಮ ವಿಕರ್ಮದ ಗತಿನು ಬಾಬಾ ನಿಕಲಿಗೆ ತೆರಿಪದು ಕೊರದು ಪೇರ್ತೇರು ಎಂಕುಲು ಕೋಡೆ ಅಂಚಿನಕ್ಲು ಆದಿತ್ತ ಕೂಡ ಇತ್ತೆ ಅಂಚಿನಕ್ಲು ಅವಂದು ಉಲ್ಲ ಪನ್ ಆಯಿನರ್ದವರ ಇಂದು ಕೈತಲು ಉಂಡತ್ತೆ ಕೋಡೆ ನಿಖಲ್ ನಾವು ದೇವತೆ ಆದ ಮಲ್ತದೆ ಪಂಡು ಬಾಬಾ ತೆರಿಪೇರು ರಾಜ್ಯ ಭಾಗ್ಯನು ಕೊರತೆ ಕೂಡ ಅವು ಮಾತಲ್ಲ ಇಂಚಿನ ಮಲ್ತಾರೆ ಓಡೆಗೆ ಪೋಂಡು ಎಂಕುಲು ಭಕ್ತಿ ಮಾರ್ಗುಡಿ ಎತ್ತಂಜಿ ಕಾಸನ ಹಾಲು ಮಲ್ತಾ ಪನ್ಪು ನಾವು ತಮ್ಮ ಸ್ಮೃತಿಗೆ ಬೈದನು ಕೋಡೆದ ಪಾತಿರತ್ತೆ ಬಾಬಾ ಬತ್ತದ ಅಂಗೈದು ಸ್ವರ್ಗನು ಕೊರಂದುಲ್ಲೇರು ಈ ಜ್ಞಾನ ಬುದ್ಧಿಡು ಪೊಡಾಪುಂಡು ಈ ಕಣ್ಣುಲು ಏತು ಮೋಸ ಮಲ್ಪುಂಡು ಪನ್ಪುನೇನು ಸಹ ಬಾಬಾ ತೆರಿಪದಿರು ವಿಕಾರಿ ದೃಷ್ಟಿನು ಜ್ಞಾನೋರ್ದು ನಿರ್ವಿಕಾರಿಯಾದ ಮಲ್ಪೋಡು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ತಿಕ್ಕಿನಂಚಿನ ಜೋಕ್ಲಿ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ಆತ್ಮೀಯ ಜೋಕ್ಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಯಾನು ನೆನಪುಡಿತದ ಏದು ಲಾಭನು ಜಾಸ್ತಿ ಮಲ್ತೊಂಡೆ ಬಂದು ತಮ್ಮ ಬೇಹದ್ದದ ಡೈರಿನ ಚಾರ್ಟನ್ನು ತೂವ ನೋಡು ನಷ್ಟ ಆಯ್ಜಿದಾನೆ ನೆನಪದ ಸಮಯದ ಬುದ್ಧಿ ಒಡೆಡೆಗೆ ಪೋಂಡು ರಡ್ ಈ ಜನ್ಮಡು ಬಾಲ್ಯತನೋಡ್ದುಲ ಎಂಕ್ಲೆರ್ದು ವಾವಾ ಉಲ್ಟ ಕರ್ಮ ಅತ್ತಂಡ ಪಾಪ ಕರ್ಮ ಆದುಂಡೋ ಐನು ನೋಟು ಮಲ್ತನೋಡು ಪಾತಿರೋಡು ಮನಸ್ಸು ತಿನ್ನೊಂದುಪ್ಪುಂಡು ಐನು ಬಾಬಾಗ ತೆರಿಪದು ಹಗುರಾವುಡು ಅಪಗ ಒವ್ವೆ ಪಾಪ ಕರ್ಮನು ಮಲ್ಪೆರಬಲ್ಲಿ ವರದಾನ ಕರ್ಮ ಬಂಧನನು ಸೇವೆದ ಬಂಧನಡು ಪರಿವರ್ತನೆ ಮಲ್ಪಲೆ ಸರ್ವಿರೆಡ್ದು ನ್ಯಾರ ಅಂಚಿನೆ ಪರಮಾತ್ಮಗೂ ಪ್ರಿಯ ಭವ ಪರಮಾತ್ಮನ ಪ್ರೀತಿ ಬ್ರಾಹ್ಮಣ ಜೀವನದ ಆಧಾರವಾದುಂಡು ಆಂಡ ಅವು ನ್ಯಾರ ಆನಗ ಮಾತ್ರ ತಿಕ್ಕುನು ಒಂಜಿ ವೇಳೆ ಪ್ರವೃತ್ತಿಡುಪ್ಪರು ಆಯ್ನೆರ್ದವರ ಸೇವೆಗಾದುಪ್ಪರು ಏಪಲ ಲೆಕ್ಕಾಚಾರ ಕರ್ಮ ಬಂಧನ ಪಂದು ತಿರಿಯರಬಲ್ಲಿ
ಅಂಡ ಸೇವೆ ಆದುಂಡು ಸೇವೆದ ಬಂಧನಡು ಬರ್ಪುನೇರ್ದವರ ಕರ್ಮ ಬಂಧನ ಸಮಾಪ್ತಿ ಅದು ಬಿಡ್ಕೊಂಡು ಸೇವೆದ ಭಾವ ಇಜ್ಜಿ ಬಂದಿತ್ತನ ಕರ್ಮ ಬಂಧನ ಒಯ್ಪುಂಡು ಒಲ್ಪ ಕರ್ಮ ಬಂಧನ ಉಂಡು ಅಲ್ಪ ದುಃಖದಾಲೆ ಉಪ್ಪುಂಡು ಸೇವೆದ ಬಂಧನಡು ಖುಷಿ ಇಪ್ಪುಂಡು ಐನೇರ್ದವರ ಕರ್ಮ ಬಂಧನವನ್ನು ಸೇವೆದ ಬಂಧನಡು ಪರಿವರ್ತನೆ ಮಲ್ಪುಲೆ ನ್ಯಾರ ಅಂಚನೆ ಪ್ಯಾರ ಆದು ಪುನಗ ಪರಮಾತ್ಮನ ಪ್ರಿಯ ಅದು ಬುಡ್ಪರು. ಸ್ಲೋಗನ್: ಏರು ಸ್ವಸ್ಥಿತಿ ಮೂಲಕ ಪ್ರತಿಯೊಂಜಿ ಪರಿಸ್ಥಿತಿಯನ್ನು ಪಾರು ಮಲ್ಪೆರು ಅಕುಲೆ ಶ್ರೇಷ್ಠ ಆತ್ಮ ಅದುಲ್ಲೆರು. ಓಂ ಶಾಂತಿ.